ಸ್ವಾಮಿ ಸಿನಿ ಕ್ರಿಯೇಷನ್ ಮುಖಾಂತರ ರಾಜೇಶ್ ಶೆಟ್ರ್ ನಿರ್ಮಾಣ ಮಲ್ತಿನ ಅಮ್ಮೇರ್ ಪೊಲೀಸ ಬಂದಿನ ಸಿನಿಮಾ 22ಕ್ಕೆ ಬಿಡುಗಡೆ ಆಯಿರೋದು. ಇದು ಮಾತ್ರ ಇವನ ದುಂಬುದ ಸಿನಿಮಾ ಅಂಚನೆ ಎಕ್ಕಸಕ್ಕ, ಪಿಲಿಬೈಲ್ ಯಮುನಕ್ಕ ಅಂಚನೆ ಇಕನ ಮೂಜನೇ ಸಿನಿಮಾ ಈಗ ಅಮ್ಮೇರ್ ಪೊಲೀಸ ಸಿನಿಮಾಗಳ. ಇದು ದುಂಬು ವಾತಾವರಣ ಎಂಕ್ಲೆಗ್ ಪ್ರೋತ್ಸಾಹ ಕೊಡ್ತಾರೆ, ಅಂಚನೆ ಗೋಡಂಚಿನ ಪ್ರಚಾರ ಕೊಡ್ತಾರೆ. ಅವೇ ರೀತಿಯ ಪ್ರಚಾರಲ್ಲ ಎಂಕುಲು ಈ ಸಿನಿಮಾಗಳ ನಿಕಲೆಡ ಕೇಳೊಂದಿಲ್ಲ. ಮಾತೆಲ್ಲ ಎಡ್ಡೆ ಮನಸ್ಸು ಮಾಡ್ತದೆ, ಎಡ್ಡೆ ಪ್ರಚಾರ ಕೊರ್ದು ತಗೊಂಡಿದ್ದೆ ಮರಿಯಲ್ಲ. ಒಂಜಿ ಕಡೆಟ್ ಶಾಲೆ ಶುರು ಆಯ್ನಿ. ಎಂಕುಲೊಂಜಿ ರಿಸ್ಕ್ ಒಂಜಿ ಒಂಜಿ ಸಿನಿಮಾನು ಪಾಡೊಂದುಲ್ಲ. ಈಗ ಪ್ರಚಾರನೇ ಎಂಕ್ಲೆಗ್ ಮುಖ್ಯ. ಪ್ರಚಾರ ಏತ್ ಕೊರಿಯರ ಆತು ಖಂಡಿತವಾದ ಎಂಕಲ್ನ ಸಿನಿಮಾ ಉಂದಾಪುಂಡು. ಸಿನಿಮಾದ ಮಟ್ಟಡಿಗೆ ವಾ ರೀತಿಯ ಕಾಂಪ್ರಮೈಸ್ ಮಾಡ್ತಿದ್ದ ತಗೊಂಡು ಸಿನಿಮಾ ಎಡ್ಡೆ ರೀತಿಯಲ್ಲಿ ಬರೋಣ ಉದ್ದೇಶ ಇದೆ. ಸಿನಿಮಾದ ಪ್ರೊಡಕ್ಷನ್, ಸಿನಿಮಾ ಶೂಟಿಂಗ್ ಆಗಬೇಕು, ಪ್ರೊಡಕ್ಷನ್ ಭಾರಿ ಕೆಲಸ ಮಾಡ್ತದೆ. ಎಡ್ಡೆ ರೀತಿಯಲ್ಲಿ ಒಂಜಿ ಸಿನಿಮಾ ಬೈದಿನ ಬಂದಿನ ವಿಶ್ವಾಸ ಉಂಟು. ನೀವು ದೂರೆ ಹೆಚ್ಚು ಪ್ರೋತ್ಸಾಹ ಮಾಡ್ತಾರೆ ಬಂದದ್ದು ಪನ್ನೊಂದಿಲ್ಲ. ಇತ್ತೆ ಎಂಕಲ್ನ ಸಿನಿಮಾದ ಬಗ್ಗೆ ಪ್ರೊಡ್ಯೂಸ್ ಎಂಕಲ್ನ ಪ್ರೊಡ್ಯೂಸರ್ ಡೈರೆಕ್ಟ್ ಡೈರೆಕ್ಟರ್ ಸೂರಜ್ ಪಾತ್ರ. ಮಾತಾಡಿಲ್ಲ. ನಮಸ್ತೆ. ಫಸ್ಟ್ ಎಂಕ್ಲೆಗ್ ಮಸ್ತ್ ಸಪೋರ್ಟ್ ಬಂದ ಪೇಪರ್ದಕ್ಲ, ಮೀಡಿಯಾದಕ್ಲ ಮಸ್ತ್ ಎಕ್ಕಸಕ್ಕದು, ಬಿಜುಬೈ ಯಮುನಕ್ಕದು ಮಸ್ತ್ ಸಪೋರ್ಟ್ ಬಂದಿದ್ದೇವೆ. ಅಂಚನೆ ಈ ಮೂಜಿನ ಪಿಕ್ಚರ್ ಅಮ್ಮೇರ್ ಪೊಲೀಸರ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೊಡು ಕೇನೊಂದುಲ್ಲ. ಸಿನಿಮಾ ಎಡ್ಡೆ, ಟೆಕ್ನಿಕಲ್ ಎಡ್ಡೆ ಬೈದು. ಬೊಕ್ಕ ಐತ ಟೀಸರ್ ಪೂರ ಮಸ್ತ್ ವೈರಲ್ ಆದಿತ್ತಂಡ್. ಅಂಚ ಸಿನಿಮಾ ತೂಲೆ, ಪೂರ ಜನಕ್ಕೆ ಇಷ್ಟ ಅವು, ಬೊಕ್ಕ ನಿಕ್ಲೆಗ್ಲ ಇಷ್ಟ ಅವು. ಒಂಜಿ ತುಳುಟು ಒಂಜಿ ಹೊಸ ಟೈಪ್ ಪಂಡ ವಾ ಟೈಪ್ ಮೇಕಿಂಗ್ ಮಲ್ಪೊಲಿ ಬಂದದ. ಒಂಜಿ ಪ್ಲ್ಯಾನ್ ಮಲ್ತದಕ್ಕೆ ಒಂಜಿ ಒಂತೆ ಟೈಮ್ ಬೇಕಾದ, ಒಂಜಿ ಒಂಜಿ ವರ್ಷ ಮುಟ್ಟ ಟೈಮ್ ಬೇಕಾದ ಮಲ್ತಿನ ಸಿನಿಮಾ ಅಂದು ಅಮ್ಮೇರ್ ಪೊಲೀಸ್. ಅಂಚ ಪೂರೆಲ ಟೆಕ್ನಿಕಲಿ ಬೊಕ್ಕ ಮ್ಯೂಸಿಕ್ ಬೊಕ್ಕ ಆ್ಯಕ್ಟಿಂಗ್ ಮಸ್ತ್ ಜನ ಪೊಸತ್ ಉಲ್ಲೆರ್. ಬೊಕ್ಕ ಹೀರೋ ಆದ್ ರೂಪೇಶ್ ಉಲ್ಲೆರ್, ಕಾಮಿಡಿ ಆದ್ ವಿಸ್ಮಯ ವಿನಾಯಕ್ ಉಲ್ಲೆರ್. ಇಂದು ಎಂಕಲ್ನ ಮೂಜಿನ ಸಿನಿಮಾ, ಲಕುಮಿ ಸಿನಿ ಕ್ರಿಯೇಷನ್ ಮೂಜಿನ ಸಿನಿಮಾ, ಎನ್ನಲ ಡೈರೆಕ್ಷನ್ ಮೂಜಿನ ಸಿನಿಮಾ. ಎಕ್ಕಸಕ್ಕ ಅವಳು, ಪಿಲಿಬೈಲ್ ಯಮುನಕ್ಕ ಅವಳು, ಮೂಜಿನ ಅಮ್ಮೇರ್ ಪೊಲೀಸ್, ಕಿಶೋರಣ್ಣನ ಬ್ಯಾನರ್ ಮೂಜಿನ ಸಿನಿಮಾ ಈಗ ರಾಜೇಶ್ ಪ್ರೊಡ್ಯೂಸ್ ಮಾಡ್ತಾರೆ. ಒಂಚೆ ಬಜೆಟ್ ಒಂಚೂರು ಅಂಚಿನ ಜಾಗ ಪಿಕ್ಚರ್ ಎಡ್ಡೆ ಬೈದಿದೆ ತುಳುಟು. ಬೊಕ್ಕ ವಿನಾಯಕನೆಲ್ಲ ಮಸ್ತ್ ನೆಟ್ ಸಪೋರ್ಟ್ ಮಲ್ದೆರ್. ಪೂರ ಆರ್ಟಿಸ್ಟ್ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ದಿನ ಈ ಪಿಕ್ಚರ್ ಎಡ್ಡೆ ಬೈದಿದೆ. ಪಂಡ it almost ಜಾಸ್ತಿ ಒಂದು ಹೊಸ ಆರ್ಟಿಸ್ಟ್ ನಕಲು ಉಲ್ಲೆರ್. ವಿನಾಯಕನಲ್ಲಿ ಆಮೇಲೆ ಒಂದು ರಡ್ಡನೇ ಸಿನಿಮಾ, ಪಿಲಿಬೈಲ್ ಯಮುನಕ್ಕ ಫಸ್ಟ್ ಮಲ್ತೆ, ಅಮ್ಮೇರ್ ಪೊಲೀಸರ್. ಬೊಕ್ಕ ನೆಟ್ ಅರವಿಂದ್ ಅರವಿಂದ್ ಬೋಳಾರ್ ಮೇನ್ ಅದು ಮಲ್ತೆ. ಬೊಕ್ಕ ನವೀನ್ ಡಿ ಪಾಟೀಲ್, ಸತೀಶ್ ಬಸಳೆ, ರೂಪೇಶ್ ಅನ್ನರ್, ಪೂಜಾ ಶೆಟ್ಟಿ, ಮಸ್ತ್ ಕಲಾವಿದ ಉಲ್ಲೆರ್, 140 ಜನ ಉಲ್ಲೆರ್. ಸಿನಿಮಾ ಎಡ್ಡೆ ಆತ್ಂಡ್. 22ಕ್ಕೆ ರಿಲೀಸ್. ನಿಕ್ಲೆನ ಪೂರೆನ ಸಪೋರ್ಟ್ ನನಲ ಮಸ್ತ್ ಬೋಡು ಪಂದ್ ಕೇನೊಂದುಲ್ಲೆ. Thank you. ಸುರಗಾದ ಬೈದಂಚಿನ ಮಾತ ಮಾಧ್ಯಮ ಮಿತ್ರರಿಗೆ ಸೊಲ್ಮೆಲು. ನಾನು ಜಾಸ್ತಿ ಜನ ಪಾತ್ರ ಇದ್ದಿದ್ದೆ, ಯಾಕೆ ನಿಂಗೆ ಟೀಸರೇ ಪಾತ್ರ ಇರ್ತದೆ. ಬೊಕ್ಕ ಸೂರಜ್ ಅನ್ನ ಸಿನಿಮಾ ಅಂತ ಬಂದಾಗ ಆರ್ಟಿಸ್ಟ್ ನಕಲ್ ಹಿಡ್ದು ಅದನ್ನ ರಡ್ಡ್ ಪಿರವ್ದ ರಡ್ಡ್ ಸಿನಿಮಾ ಪಾತ್ರಗಳು. ಸೊ ಅಂಚಾದ್ ಎಂಕುಲು ಒಂಜಿ ಮಸ್ತ್ ಖುಷಿದ ವಿಚಾರ. ಯಾನ್ ಒಂದು ಸಿನಿಮಾ ಮಲ್ದಿತ್ತು ನಂದು ತುಳು ಸಿನಿಮಾ ರಂಗಡಿ ಎಂಕೊಂಜಿ ಎಡ್ಡೆ ಆಯಾಮ ಕೊರ್ಪುನ ಒಂಜಿ ಸಿನಿಮಾ ಅಂತ ಒಂಜಿ ಎಡ್ಡೆ ಡೈರೆಕ್ಟರ್ ನೊಟ್ಟಿಗೆ ವರ್ಕ್ ಮಲ್ದೆ ಮಲ್ದೆ ಮನ್ಪುನ ಅಂಚಿನ ಖುಷಿದ ಒಟ್ಟುಗು ಎನ್ನೆಡ್ ಒಂಜಿ ಎಡ್ಡೆ ವರ್ಕ್ ದೆಪ್ಪ ದೇಯ್ದೇರ್ ಮನ್ಪುನ ಅಂಚಿನ ಒಂಜಿ ಖುಷಿ ಜಾಸ್ತಿ ಉಂಡು. ಇಡೆ ಮುಟ್ಟ ಬತ್ತಿನಂಚಿನ ತುಳು ಪ್ರತಿ ಸಿನಿಮಾದಾಗಲೂ ಮನ್ಪೆರೆ, ಇಂಗ್ಲ ಸಿನಿಮಾ ಡಿಫ್ರೆಂಟ್ ಇರುತ್ತೆ. ಬಟ್ ಈ ಸಿನಿಮಾ ತೂನಾಗ ಅಟ್ಲೀಸ್ಟ್ ನಿಕ್ಲೆ ಟೀಸರ್ ತೂನಾಗ ಗೊತ್ತಾಗ ದಾದನ ಒಂಜಿ ಹೊಸ ವಿಚಾರ ಉಂಟು ಅಂತ ಹೇಳಿದ್ರೆ, ಒಡೆ ಮುಟ್ಟ ಬಂಡ ಎಂಗ್ಲಿಗ್ ಶೂಟಿಂಗ್ ಮನ್ಪುನಾಗನೇ ತೆಲ್ದು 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 ಮಸ್ತ್ ರೀಟೇಕ್ ಆವೊಂದಿತ್ತು. ನರೇಂದ್ರಣ್ಣ ಅದಕ್ಕೂ, ವಿನಾಯಕಣ್ಣ ಅದಕ್ಕೂ ಅಂಚ ಪುನಃ ಎಂಗ್ಲಿಗ್ ಮಸ್ತ್ ಕಾನ್ಫಿಡೆನ್ಸ್ ಉಂಟು. ಜನಕುಲೆಗ್ ಬೋಡಾಯಿನಂಚಿನ ಮಾತಾ ವಿಚಾರಲ ಈ ಸಿನಿಮಾ ಉಂಡು. ಒಂಜಿ ಕಾಮಿಡಿದ ಫ್ಲೋತ ಒಟ್ಟುಗು ಒಂಜಿ ದಾದ ಒಂಜಿ ಹೊಸದು ತೂಯ ಅಂದ್ ಥಿಯೇಟರ್ ಪಿದೈ ಪೋನ ಖಂಡಿತ ಜನಕುಲೆಗ್ ಆಪುಂಡು. ಸೊ ಅವು ಜನಕುಲೆಗ್ ಮುಟ್ಟೋಡ್ದಾಂಡ ಐಕ್ ನಿಕ್ಲು ಪ್ರಮುಖ ಕಾರಣ, ಮಾಧ್ಯಮ ಮಿತ್ರರು. ಯಾನ್ ಒಂಜಿ ಮಾಧ್ಯಮ ದಾಯೆ. ಸೊ ಅಂಚಾದ್ ಈ ಸಿನಿಮಾಗ್ ಸಪೋರ್ಟ್ ಮನ್ಪುಲೆ. ನಿಕ್ಲ ಸಹಕಾರ ಇತ್ತಿನಾಂಡ ತುಳು ಭಾಷೆದ ಒಂಜಿ ಎಡ್ಡೆ ಸಿನಿಮಾ ಜನಕುಲೆಗ್ ರೀಚ್ ಆಗ ಸಾಧ್ಯ. ನಿಕ್ಲ ಸಪೋರ್ಟ್ ಪಡೆ, ಸಿನಿಮಾ ಗೆಂದರೆ ನಿಕ್ಲ ಒಂಜಿ ಕಾರಣ. Thank you so much. ಮಾತಾ ಮಾಧ್ಯಮ ಮಿತ್ರರಿಗೆ ಸುರ್ಕಾದ ಧನ್ಯವಾದಗಳು ಕೊಡೋದಿಲ್ಲ. ಯಾಕಂಡ ಸಿನಿಮಾಗ್ ಮಲ್ಲ ರೀತಿ ಈ ಮುಟ್ಟ ಸಪೋರ್ಟ್ ಮಲ್ಪುನ ಒಂಜಿ ರೀತಿದ ಮಾಧ್ಯಮ ಪಂಡ ಪತ್ರಿಕೆಲು ಬೊಕ್ಕ ಟಿವಿ ಚಾನಲ್. ಸೊ ಸೊ ಐತ ಒಟ್ಟಿಗೆ ಅಮೇರ್ ಪೊಲೀಸದ ವಿಷಯ ಪಂಡ, ಬಹುಶಃ ರಂಗದ ಬೊಕ್ಕ ಇದು ಬಾರಿ ಮಲ್ಲಜಿ ಹಾಸ್ಯದ ನೆಟ್ಟು ಕ್ಯಾರೆಕ್ಟರ್ ಜನಕ್ಕೂ ಲೈಕ್ ಮಲ್ದಿನವು ಪಿಲಿಬೈಲ್ ಯಮುನಕ್ಕದ. ಸೊ ಆಯ್ತ ಫುಲ್ ಎಫರ್ಟ್ ಅವು ಸೂರಜ್ ಶೆಟ್ಟರಿಗೆ ಕೊರಡಾಪುಂಡು. ಸೊ ಆಯ್ತ ಒಟ್ಟಿಗೆ ಈ ಸಲದ ಸಿನಿಮಾದ ಬಗ್ಗೆ ಯಾನ್ ಒಂಜಿ ಕಾಮಿಡಿಯನ್ ಆದ್ ಪನೊಡು, ನನ್ನ ಎನ್ನ ಕ್ಯಾರೆಕ್ಟರ್ ಅಂತ ನೆಟ್ಟು ಒಂಚೂರು ಬಾಕಿದ ನೀಡಲ್ಲ ಇತ್ತಿಂದ ರಿಯಲಿಸ್ಟಿಕ್ ಆದುಂಡು ಮಾತಲ್ಲ ನೆಟ್. ಸೊ ಅವು ಒಂಜಿ ಈ ಸಿನಿಮಾದ ಬಾರಿ ಒಂಜಿ ವಿಶೇಷ. ಟೋಟಲ್ ಅದು ಮಸ್ತ್ ಜನ ಆರ್ಟಿಸ್ಟ್ ನಕುಲು, ನೂತ ಆಲ್ಮೋಸ್ಟ್ 100 ಚಿಲ್ಲರ ಜನ. ಸೊ ಮೋಸ್ಟ್ಲಿ ಆತ ಜನನ ಮೈಂಟೈನ್ ಮನ್ಪುನ ಅಂದು ಬಹುಶಃ ನಮ್ಮ ತುಳು ಇಂಡಸ್ಟ್ರಿ ಸೂರಜ್ ಶೆಟ್ಟಿ ಉಪ್ಪುನು. ದಾಯೆ ಮಾತೆರೆಗ್ಲ ಕೊರ್ಪುನ ಕ್ಯಾರೆಕ್ಟರ್ ಆತ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ಮಾತೆರ್ಲ ಪೇ ಆಪೆರ್ ಒಂಜಿ ಮೂವಿಡ್. ಸೊ ಅವೇ ರೀತಿ ನೇಟ್ಲ ಅಂಚನೆ ಒಂಜೊಂಜಿ ಕ್ಯಾರೆಕ್ಟರ್ಗಳ ನೆಟ್ ಇಂಪಾರ್ಟೆನ್ಸ್ ಉಂಟು. ಸೊ ಹಾಸ್ಯದ ಬತ್ತಿನ ಬೇತೆ ಬೇತೆ ರೀತಿದ ಕ್ಯಾರೆಕ್ಟರ್ ನೆಟ್ ಒಂಜೊಂಜಿ ಬರ್ಪ. ಸೊ ಎಂಚನಿಗಳು ಪಿಲಿಬೈಲ್ನ ಯಮನಕ್ಕನ ಪ್ರಮೋಟ್ ಮಾಡ್ತಾರೆ, ಅದೇ ರೀತಿ ನೇಕ್ಲ ಸಪೋರ್ಟ್ ಮನ್ಪುಲಿ ಅಂತಿರೋರು ಮಾಧ್ಯಮದ ಈ ಮೂಲಕ ವಿನಂತಿ ಮಾಡ್ತಾರೆ. Thank you. ಮಾತೆರೆಗೂ ನಮಸ್ಕಾರ. ಪತ್ರಿಕಾ ಮಾಧ್ಯಮದ ದೃಶ್ಯ ಮಾಧ್ಯಮದ ಸ್ವಾಗತ ಬಂದದ್ದು. ಲಕುಮಿ ಸಿಟಿ ಕ್ರಿಯೇಷನ್ ಕಿಶೋರಣ್ಣನ ಬ್ಯಾನರ್ ಮೂಡು ಬರ್ಪಿನ ಸೂರಜಣ್ಣನ ಮೂಜಿನ ಪಿಕ್ಚರ್. ರಟ್ಟು ಪಿಕ್ಚರ್ ಸಪೋರ್ಟ್ ಮಂತ್ ಗೆಂದಾದರು. ಅಂಚೆನೆ ಈ ಪಿಕ್ಚರ್ ಎಲ್ಲ ಸಪೋರ್ಟ್ ಬಂದದ್ದು ಗೆಂದವರು ಬಂದು ಏನೊಂದು. ಧನ್ಯವಾದ, thanks. ಮಾತೆರೆಗ್ಲ ಧನ್ಯವಾದ.